ಮಾತೆರೆಗಳ ಉಡಲ್ಜಿನ ಸೊಲ್ಮೆರು ಕುಡಂಜಿ ವೀಡಿಯೋಗೂ ನಿಕ್ಲೇನು ಮಾತೆರೆಲ್ಲ ಆತ್ಮೀಯವಾಯಿ ನಂಚಿನ ಸ್ವಾಗತ ಮಲ್ತೊಂದಿಲ್ಲ ಇನಿತ್ತ ವೀಡಿಯೋದ ಸ್ಪೆಷಲ್ ಏನಪ್ಪ ಅಂದ್ರೆ ಇನ್ನು ಕೇರಳದಾಗ್ಲೂ ಒಟ್ಟು ಸೇರೊಂದು ಓಣಂ ಪರ್ಬನು ಸೆಲೆಬ್ರೇಷನ್ ಮಲ್ತೊಂದು ಉಲ್ಲೇರು. ಸೊ ಆಕ್ಲಿ ಆ ರೀತಿ ಪರ್ಬನು ಸೆಲೆಬ್ರೇಷನ್ ಮಲ್ಪೇರು ಓಣಂ ಪರ್ಬನು ಅಂಚನೆ ಏರ್ ಮಾತ ಓಣಂ ಪರ್ಬನು ಸೆಲೆಬ್ರೇಷನ್ ಮಲ್ಪರ ನಿಕ್ಲೇಗೆ ಮಾತೆರೆಗಳ ಓಣಂ ಪರ್ಬದ ಆರ್ಥಿಕ ಶುಭಾಶಯ ಅಂಚನೆ ಆಕ್ಲು ಆ ರೀತಿ ಸೆಲೆಬ್ರೇಷನ್ ಮಲ್ಪೇರು ಪನ್ಪನೇನು ಎಂಕುಲು ಈ ವಿಡಿಯೋದ ಮುಖ್ಯನ ನಿಕ್ಲೆಗೆ ತೆರಿಪೋಣ ಅಂಚಿನ ಪ್ರಯತ್ನ ಮಲ್ಪ. ಸೊ ಅಂಚನೆ ಈ ವಿಡಿಯೋನು ಶುರು ಮಲ್ಪನೆ ಹಿಡಿದು ಏರ್ ಮಾತ್ರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ಲೈಕನ್ ಕ್ಲಿಕ್ ಮಲ್ಪಲೆ ದಾಯ ಪಂಡನೆ ಎಂಕುಲು ಇಸ್ರೇಲ್ ಹಿಡಿದು ಇಸ್ರೇಲ್ ಏನ ಮಾತ ಪ್ರೋಗ್ರಾಮ್ ಹಾಕೊಂಡು ಏನ ಮಾತ ಸೆಲೆಬ್ರೇಷನ್ ಮಲ್ಪೇರು ಅಂಚನೆ ಮುರ ಚೌತಿಲ ಆದಿತ್ತು ಐತಲ್ಲ ಎಂಕುಲು ವಿಡಿಯೋನು ಸೆಲೆಬ್ರೇಷನ್ ದ ಎಂಕುಲು ಪಾಡ್ಬಾ. ಸೊ ಅಂಚಂಡ ತಡ ಮಲ್ಪಣದ ಅದಕ್ಕೆ ಸೊ ಸ್ಪೆಷಲ್ ಆಯ್ನ ಚಿಟ್ನ ವಿಡಿಯೋನ ನಿಕ್ಲೆಗೆ ನೀ ತೆರಿಪವಾ ಮಸ್ತೆ ಮಸಾಲ್ತೋ Mati, chiamato Monot.
കളികൾ